స్వామి ధర్మదైవన్నప్ప కుమారుడా పత్త సంసార సేరిది పత్తప్ప జోకులు ఒంజప్ప జోకులకు ప్రార్థనమల్తొన్ని ರಾಜ್ಯ ಒಂಜಿನಂಕ್ ಬ್ರಹ್ಮತ್ವ ನೂಲು ಪಾಲು ಸ್ಥಾನಮಾನ ಮಡಸ್ಥಾನ ಪತ್ತಕರೆ ಮಾಗನೆ ಕೂರ್ದಿ ರಾಜ
ನಂಬುದೇ ಸಂಸಾರ ಪೊದ್ದೆ ಇಷ್ಟೇ ಬಂಧು ಬಾಂಧವ್ಯನ ತನುಮದ್ಯುಡು ಧರ್ಮದೈವ ಅಣ್ಣಪ್ಪ ಕುಮಾರಗೆ ರಾಜ್ಯ ಕೂಡಿ ಕಲಾ ಕುಟುಂಬದ ತನುಮದ್ಯುಡು ಸಂಸಾರದ ಭಕ್ತಿರ್ದು ಮುಲಾರ್ದ ಮಣ್ಣಿಡು ತರತಗ್ಗಾದ ಪ್ರಾರ್ಥನೆ ಏನಿ ಕಾಲದ ಮನ್ನ ಏನಿ ಕಾಲದ ಮಾಯನ ಏನಿ ಕಾಲುಡು ಜಲತೂದು ನೆಲೆಯಾತ ಪನಪನ ವಿಚಾರ ಮಿತ್ತು ಸ್ವಾಮಿ ತಾಯಿನ ಮಾಯ ಬಂಡಾರು ಗೋಚಾರ ಇನಿತ ಆತ ಪೊರ್ತುಡು ನಂಬಿ ಸಂಸಾರ ಅಪ್ಪೆ ಜೋಕುಲು ಮೆಗ್ಗಿ ಪಲೆ ತಗೆ ತಂಗಡಿ ಎಲ್ಲಿ ಮಲ್ಲೆ ಆಣು ಪೊಣ್ಣು ರಾಸಿದ ಕುಲಕೋಟಿ ಕುಟುಂಬ ಈ ಪಂಚಾವರಣದ ಮನಡು ಸರ್ವ ಸತ್ಯಕ್ಕೆ ತರತಗ್ಗ ಒಂದು ನಮ್ಮ ರಾಜ್ಯದ ರಾಜಾವಾರ ಮಲ್ತನಂಚಿತ್ನ ಒಡತೆಪ್ಪೆ ಉಲ್ಲಾದಿರ ಮಹಾಪೂಜೆಗೆ ತರತಗ್ಗದು ಭೂಮಿಡೆ ಏರಿಕೆದ ಮಣ್ಣಿಡೆ ನೆಲೆಯಾಂಚಿತ್ನ ನಾಗದೇವಿರನ ಚಿತ್ತೂನು ಪತ್ತೊಂದು ಅಧಿಕಾರಣೆ ಕಾತೊಂದೆ ನಂದಿಕೇಶ್ವರ ರಾಜನ ಬಲಾಬರಿಕೆಯನ್ನು ದುಂಬುದೀದು ಸಾರಾಳ ದೈವದ ಆಧಾರ ಮೂವೇರು ಬೈದೇರು ಕೋಟಿ ಚಿನ್ನರನ ಪಂತೋನು ಪತ್ತೊಂದು ತರದ ನಾಗದೇವರನ ಚಿತ್ತೋನು ಪತ್ತೊಂದು ಎತ್ತರದ ಬೆಟ್ಟೊಡೆ ವಿರೀನಂಚಿತ್ನ ಚಾಮುಂಡೇಶ್ವರಿ ದೇವಿನ ಬಲಾಬರಿಕೆಯನ್ನು ತುಂಬುದೀದು ನಮ್ಮ ಗ್ರಾಮನೇ ಕಾತೊಂದು ಪತ್ತನ ಪರಮಾತ್ಮ ಪಂಜನ ಕಡ್ತಳೆದ ನೆತಪುಕಿ ತಗ್ಗಾದು ಈ ಜಾಗಿಗೆ ಬಂದಾಗ ಭೂಮಿ ಪಾರಿ ರಕ್ತೇಶ್ವರನ ಅನುಗ್ರಹವನ್ನು ಪಡೆದು ಸಾರಾಳ ಕೊರಗಜ್ಜನ ಅನುಗ್ರಹವನ್ನು ಪಡೆಯುವುದು ದಾದನ ದೇವೇರು ದಯದೀತಿರು ಇದಾಸನ ಪಾಯ್ನ ಸಾರಿ ಕೇನ್ನ ದಿನಮಾನ ಕಡಪಾಯಿ ಕೈಲಿ ದೀನ ಸುತ್ತಿಗೆ ಮತಿಸುದ್ದ ಮಂಡಲ ಮಲ್ತಿನಂಚಿತ್ನ ಮಹಾಪೂಜೆ ಜಪಡಾಯಿಂಚಿತ್ನ ಬಾಲ್ ಭಂಡಾರ ಏರಾಯಿ ಗದ್ದಿಗೆ ಕೊರ್ಪಾಯಿ ಪಡೆಯರಿ ಕೊರಿಯನ್ನೆ ಒಯ್ಪಾಯಿ ಮಂಡಲ ದೀಪಾಯಿ ಓಮ ಲೆಪ್ಪಾಯಿ ವೀರ ಕಟ್ಟಾಯಿ ನೇಮ ಪೋಪಾಯಿ ಗಗ್ಗರ ಏರಾಯಿ ಬಲಿ ಪಾಡಾಯಿ ಜಪ್ಪರ ಕಟ್ಟಾಯಿ ಬಲೊಳಿ ನಟ್ಟು ಅನೇಕ ತರತ ಲೋಕಮಾಯಕರ ಮಿತ್ತು ಸ್ವಾಮಿನ ಚಿತ್ತೂರು ಪತ್ತೊಂದ ತೀರ್ಥ ಭೂಮಿ ದೇವಿನ ಕೀರ್ತಿನ ಪತ್ತೊಂದು ಪೂರುಡು ಹಿರಿಯಾಕುಡು ಕಿರಿಯಾಕನ ಪಾರಿ ಮತ್ತೊಂದ ಪಾರಂಗಿ ಬಲ್ಲಾಲು ನೇರಂಗಿ ಬಲ್ಲಾಲು ಉಮ್ಮಂದ ಬಲ್ಲಾಲು ಕುರ್ಯಾಲ ಬಲ್ಲಾಲು ಮೂಡಾಯಿ ಕುಟುಂಬ ಪಡ್ಡಾಯಿ ಪೆರ್ಲ ನಡುಬಲಕ್ಕರ ಅಮ್ಮಡಾಡಿ ಐನಾಲ ಕುಟುಂಬ ಪಾರಿ ಮಲ್ತೊನ್ನ ಕಾಡೊಟ್ಟು ನೂದಾಲ ಕುಟುಂಬ ಪಾರಿ ಮಲ್ತೊನ್ನ ಬೊಗಡನ್ನ ಪಾರಿ ಮಲ್ತೊನ್ನ ಬದ್ಯಾಡಿ ಗುತ್ತು ಬಡದೋಡಿ ಗುತ್ತು ತುಂಬ್ಯಾದ ಗುತ್ತು ಕಾಯಿಮಾರು ಗುತ್ತುನ ಪಾರಿಮಲ್ತುನ ಪೊನ್ನಂಗಿಲ ಗುತ್ತುಡು ಬೀರನ್ನ ಸಂಸಾರನ ಪಾರಿಮಲ್ತುನ ತಿರ್ತಕ್ಕಂದಾಡಿ ಮಿತ್ತಕ್ಕಂದಾಡಿ ಕಂದಾಡಿ ನಮ್ಮ ಪಾರಿಮಲ್ತುನ ಪೊನ್ನಂಗಿಲ ಸಾರಾಲು ಕರ್ಪೆ ನೂದಾರ ಪಾರಿಕೆಯನ್ನ ರಾ ಎಲೆಸರಮ್ಮನ ಪಾರಿಕೆಯನ್ನ ಬೋಳೂರಮ್ಮ ಕುದ್ರೋಲೆಮ್ಮ ಅಲಕ್ಕೆಡು ಸರವುಡು ಮಾಗಣ್ಣ ಪಾರಿಕೆಯನ್ನ ಸತ್ತು ಗುತ್ತು ನಾಲ್ ರಾಜ್ಯ ಉನಿ ಮಾಗಣೆ ಗ್ರಾಮಸ್ಥೆಡು ಧರ್ಮ ಉಲ್ಲಾಸನ ಪಾರಿಮಲ್ತುನ ರಾಜ್ಯದ ಪ್ರಿಯಡಿ ದೇವರಪ್ಪನಡಿ ದೈವದ ಪಾಯಡಿ ಮಾಯದ ಕಟ್ಟಡೆ ಉಲ್ಲಾಸನ ಚಿತ್ತಡು ಧರ್ಮದೈವ ಅಣ್ಣಪ್ಪ ಕುಮಾರ ಪತಿಪೂರ್ಣ ಪದ್ಮಾದಿಗಳ ದಿಂಗಿಲ ಆಕಾಶ ಮುಡ್ಲ ಭೂಮಿಗೆರೆಗಳ ಪತ್ತರೆ ಮಗ್ಲ ಎಲ್ಪ ಕಾಲದ ಮಾಯ ಕಟ್ಟಾಯ ಸ್ವಾಮಿ ಧರ್ಮದೇವ ಅಣ್ಣಪ್ಪ ಕುಮಾರ ಅನೇಕ ತರದ ಎತ್ತಿನ ಬಿಟ್ಟಿನ ಮಜಿಪೇರ ರಾಜನ ನಂಬಿದ ಧರ್ಮದೇವ ಅಣ್ಣಪ್ಪ
ఎత్తికెంపించిన ఎత్తికెంపించిన మదిపేరు రాజ్యం నమ్మి సంతానం నిలవరా.
ಸ್ವಾಮಿ ಧರ್ಮದೇವ ಅಣ್ಣಪ್ಪ ಕುಮಾರ ಒರುವಾರಡೆ ಬತ್ತೊಂಡ್ಲ ಗಗ್ಗರದೆತ್ತಿ ಇರುವಾರಡೆ ಬತ್ತೊಂಡ್ಲ ಅಣಿಕೊಟ್ಟ ಇತ್ತ ಸಿರಿಗುಟ್ಟರಿಂಗಾರ ಅಪ್ಪನ ತೆಲಿಗೆ ಈ ಪೊತ್ತರು ಗ್ರಾಮ ದೇವರನ್ನ ಪಾದನ ಪತ್ತೊಂಡ್ಲ ಸೀಮೆ ದೇವರನ್ನ ಬಲಬರಿಕಿನ ಪತ್ತೊಂದು ಪೂರ್ವಡು ಹಿರಿಯಾಕಳು ಕಿರಿಯಾಕನ ಪಾರಿಮಲ್ತೊಂಡ್ಲ ಪಾರಂಗಿ ಬಲ್ಲಾಳಿ ಡೇರಂಗಿ ಬಲ್ಲಾಳಿ ಉಮ್ಮಂದ ಬಲ್ಲಾಳಿ ಕುರಿಯಾಳ ಬಲ್ಲಾಳಿ ಮುಡಾಯಿ ಕುಟುಂಬ ಪಡ್ಡಾಯಿ ಪೆರ್ಲ ನಡುಬಲಕರ ಅಮರಾಳಿ ಐನ ಆಲಪನ ಪಾರಿಮಲ್ತೊಂಡ್ಲ ಕಾಣಟ್ಟು ರುದಾರಪನ ಪಾರಿಮಲ್ತೊಂಡ್ಲ ಬಗಟನ ಪಾರಿಮಲ್ತೊಂಡ್ಲ ಪದ್ಯಾಡಿ ಗುತ್ತು ಬಡದೋಡಿ ಗುತ್ತು ತುಂಬ್ಯಾದ ಗುತ್ತು ಕಾಯಿಮಾಲ್ತನ ಪಾರಿಮಲ್ತೊಂಡ್ಲ ಪುಣ್ಣಂಗಿಲ ಗುತ್ತುಡು ಬೀರಣ್ಣ ಸಂಸಾರಪನ ಪಾರಿಮಲ್ತೊಂಡ್ಲ ಡೇರ ಕುತ್ತೆ ಮೈಯಪ್ಪನ ಪಾರಿಮಲ್ತೊಂಡ್ಲ ಸತ್ತು ಗುತ್ತು ನಾಲ್ ರಾಜ್ಯ ಒಂಜಿ ಮಾದನೆ ಗ್ರಾಮಸ್ಥೇಡಿ ಧರ್ಮಲಾತ್ಮ ಪಾರಿಮಲ್ತೊಂಡ್ಲ ರಾಜ್ಯದತ್ತಿಗಡೆ ದೇವರಪ್ಪನಡೆ ದೇವತಪಾಡೆ ಮಾಯದ ಕಟ್ಟಡೆ ಉಲ್ಲಾಸನ ಅಡಿಸಲು ಧರ್ಮದೇವ ಅಣ್ಣಪ್ಪ ಕುಮಾರ ಪತಿಪೂರ್ಣ 14 ದಿನ ಆಕಾಶ ಮುದ್ದ ಭೂಮಿಗಳ ಪತ್ತರಲ್ಲಿ ಸ್ವಲ್ಪ ಕಾಲದ ಕಟ್ಟ